ವೆಲ್ಕಮ್ ದ ಚಾನಲ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲ ಮಾತಿರಲ್ಲ ಇದು ಯಾನ ಬಂಗುಡೆದ ಸಾರು ಮಲ್ತೊಂದುಲ್ಲೆ ಅವು ಯಾನು ಎಂಚ ಮಲ್ದಿನ ಬಂದು ಸ್ಟೆಪ್ ಬೈ ಸ್ಟೆಪ್ ಮಾತೆ ಪನ್ಪೆ ಅನ್ನಿಕ್ಲೆ ಈಗ ಇತ್ತೆ ಯಾನು ತಾರಾಯಿ ದರ್ತದು ಅದು ನೀರು ಒಂಜಿ ಲೋಟೆ ಬಾರ್ದು ಸೈಡ್ ದೀವು ಅಂದ್ಯಾನು ಒಂದೇನು ಇತ್ತೆ ತಾರಾಯಿ ಪೆರೆಪ್ಯಾನು ಸಿಂಪಲ್ ಅದು ಜಾಸ್ತಿ ಇಜ್ಜಿ ಟೈಮ್ ದೇದೊಂದಿಜ್ಜಿ ಸಿಂಪಲ್ ಅದು ಯಾನು ಎಂಚ ಮಲ್ಪೊಂಡು ಬಂತೋಜಿ ಇತ್ತೆ ತಾರಾಯಿ ನಾನು ಪೆರೆಯೊಂದುಲ್ಲೆ ತಾರಾಯಿ ಪೆರೆದಾಯ ಬೊಕ್ಕ ಕಡರೆ ಪಾಡ್ಯಾನು ತಾರಾಯಿ ಪೆರೆದಾಂಡು ಇತ್ತೆ ಸಾಮಾನು ಪಾಡುವೆನು ರಡ್ಡು ಸತಿ ಅರ್ಧ ಸ್ಪೂನ್ ಆತು ಚುಚೂರು ಮಾತ್ರ ಮಂಜೂರು ಪಾಡೋನೆ ಪಂಡ ಇಟ್ಟು ಒಂಜಿ ತಾರಾಯಿ ಫುಲ್ ಉಂಡು ಅದಕ್ಕೋಸ್ಕರ ಇಲ್ಲ ಯಾನು ಒಂಜೊಂಜಿ ಪುಂಡಿದಾತು ರಡ್ಡು ಪುಂಡಿ ಕೊತ್ತಂಬರಿ ತಂದೆ ಜೀರಿಗೆ ಆತೆ ತುಲೆ ಚುಚೂರು ರಡ್ಡು ಸತಿಗೆ ತಂದೆ ಬೊಕ್ಕ 1/4 ಸ್ಪೂನ್ ದಾತು ಸಾಸಿವೆ ಐದಕ್ಕ 1/4 ಸ್ಪೂನ್ ದಾತು ಮೆಂತೆನ ಸೈಡ್ ದಿವಂದೆ 1/4 ಸ್ಪೂನ್ ದಾತು ಓಮ ಬೊಕ್ಕ ಬೆಳ್ಳುಳ್ಳಿಗೆ ತಂದೆ 25 ಮುಂಚಿಟ್ಟು ನೆಟ್ಟು ಖಾರ ತೂದು ಅವು ಎಂಚ ಐಟಮ್ ಇತ್ತು ಡಿಪೆಂಡ್ ಆದಿಪ್ಪು ಪಂಡ ಒಂದು ಖಾರ ಉಂಡು ಮಸ್ತ್ ಅದಕ್ಕೋಸ್ಕರ ನಾನು 25 ಮುಂಚಿಗೆ ತಂದಿನಿ ಖಾರ ಇಜ್ಜಿಡ ಜಾಸ್ತಿ ಪಾಡೋನಲ್ಲಿ ಎನ್ನ ಮುಂಚೆ ತೊಟ್ಟು ದೆತ್ತಾಂಡಿತ್ತೆ ಗ್ರೈಂಡರ್ಗೆ ಪಾಡೋನು ಇಲ್ಲೇನು ಆ ಗ್ರೈಂಡರ್ ಕಡೆರೆ ಪಾಡಿಯಾನು ಐಕ್ ಒಂತೆ ನೀರು ಪಾಡೋಣ ಪಂಡ ಡ್ರೈ ಇಪ್ಪುನು ಕಡೆಯರೆ ಹಚ್ಚೋಕ್ಕೋಸ್ಕರ ನೀರು ಪಾಡೋಂಡೆ ಒಂತೆ ಅವೆಡ್ ಬೊಕ್ಕ ಒಂಜಿ ಲೋಟೆಗ್ ಒಂಜಿ ಲಿಂಬೆ ಪುಲಿ ಇದ್ದಾತು ತುಲೆ ಇದು ಮುಲಿನ್ಗೆ ತಂದು ನೀರು ಪಾಡ್ದಿಪ್ಪೆ ಪಂಡ ಪುಲಿ ಬೊದ್ದುಲ್ನ ಲಾಯ್ಕ್ ಸಣ್ಣ ಹಾಪುಂಡು ಅದಕ್ಕೋಸ್ಕರ ನೆಟ್ಟು ತುಲೆ ನಾನು ಆಜಿ ಬಂಗುಡೆದು ಒಂದು ಮಸ್ತ್ ಗಟ್ಟಿ ಅಂಡು ಅದಕ್ಕೋಸ್ಕರ ನೀರು ಪಾಡ್ದಿದ್ದು నేను ಮೆಲ್ಟ್ ಮಾಡ್ತೊಂದು ಯಾವಕ್ಕ ಮೀನು ಮಲ್ತೊಂದು ನಾನು ಇದು ನೀರನ್ನ ಪಾಡ್ದು ದೀವೊಂದು ಮೀನಂತೆ ಮೆಲ್ಟ್ ಆವಡು ಐವಡು ಬೊಕ್ಕ ಮೀನು ಮಲ್ತೊಂದು ತುಲೆ ಮೀನು ಮಲ್ತದ್ಲ ಆಂಡನ್ನ ಒಂಜಿ ಬಂಗುಡೆನ 2 ಪೀಸ್ ಮಲ್ದೆ ಪಂಡ ಜಾಸ್ತಿ ಮಲ್ಲ ಎತ್ತುಜ 2 ಪೀಸ್ ದಾತು ಅಂಚ ಮೀನು ಮಲ್ತದಾಂಡು ಇತ್ತೆ ಕೈಪು ಕೊದ್ದೆರೆಗ್ ಯಾನು ರೆಡಿ ಮಲ್ತೊಂದುಲ್ಲೆನು ಅದ ಮಸಾಲೆ ಎಲ್ಲ ಕಡೆದಾತುಂಡು ತುಲೆ ಅದ ಜಾಸ್ತಿ ತೆಲ್ಪುಲಾತು ದಪ್ಪಲಾತು ಗಸಿ ಕಂಡ ಅಂಚ ದಪ್ಪ ಮಲ್ಪೊಲಿ ಒಂದು ಯಾನು ಸಾರು ಮಲ್ಪುನು ಅದಕ್ಕೋಸ್ಕರ ತುಲೆ ಯಾನು ಅದ ಏತ್ಪುಡು ಅತ್ತು ಮಲ್ತೊಂದುಲ್ಲೆನು ನೀರುಳ್ಳಿ ಪಾಡೋನ್ವೆ ಮಲ್ಲ ಒಂದು ತುಂಡು ನೀರುಳ್ಳಿನ ಆಯ್ತು ಅರ್ಧ ದೇತದು ಪಾಡೋನ್ವೆ ಜಾಸ್ತಿ ನೀರುಳ್ಳಿ ಪಂಡ ಎಡ್ಡೆ ಹಪ್ಜಿ ಶುಂಠಿ ಒಂಜಿ ಮಲ್ಲ ತುಂಡು ಬಂಗುಡೆ ಸಾರಿಗೆ ಶುಂಠಿ ಬೋಡೆ ಕಾಯಿ ಮುಂಚಿಲ ಬೋಡೆ 2 ಕಾಯಿ ಮುಂಚಿ ಪಾಡ್ದೆ ಬೊಕ್ಕ ಟೊಮೆಟೊನು ಡೈರೆಕ್ಟ್ ಪಾಡ್ನೇದು ಇಂಚ ಪೊಜಂಕದ ಪಂಡ ಲಾಯ್ಕ ಪುಲಿಲ ಉಡ್ಪುಂಡು ಬೊಕ್ಕ ಲಾಯ್ಕ ಮ್ಯಾಶ್ ಹಾಪುಂಡು ಅರೆಪ್ತೊಟ್ಟಿಗೆ ಇಜ್ಜಿನ ಅಂಚೆನ ಪಂಡ ಅಂಚನೆ ಇಡೀ ಹಾಪುಂಡು ಅದಕ್ಕೋಸ್ಕರ ಪೊಜಂಕದ ಪಂಡ ಲಾಯ್ಕ ಹಾಪುಂಡು ಇತ್ತೆ ಅದ ದೇತದು ಕೊಜ್ಜರೆಗ್ ದೀಪೇನು ಟೇಸ್ಟ್ಗೂ ಬೋಡ ಐನಾತು ಉಪ್ಪು ಪಾಡ್ನಾಂಡು ತುಲೆ ಕೊದ್ದೆರೆ ಬತ್ತಲು ಒಂದು ಆಂಡಲ ಒಂದು ಮಸ್ತ್ ಕೊದ್ದೆಡು ಪಂಡ ಐದು ಶುಂಠಿದ ಪೂರ ಪರಿಮಳ ಬರ್ಪುಂಡು ಅದ ಮುಟ್ಟ ಒಂದು ಕೊದ್ದೆರೆ ಅಂಚನೆ ಬಿಡ್ತಾನು ತುಲೆ ಒಂದು ಫುಲ್ಲು ಕೊದಿ ಬತ್ತಲು ಇತ್ತೆ ನಾನು ಮೀನನ್ನು ಕಟ್ ಮಾಡ್ತೊಂದಿನ ಮೀನನ್ನು ಪಾಡೋಣ ನಾನು ಮೀನು ಪಾಡ್ದೆ ಬೊಕ್ಕ ಅವೇನು ಕೈಲ್ಡ್ ಮಿಕ್ಸ್ ಮಲ್ಪರೆ ಅಲ್ಲಿ ಮೀನು ಪೊಡಿ ಹಾಪುಂಡು ಅದಕ್ಕೋಸ್ಕರ ಇಂಚ ಒತ್ತುದು ಬುಂಡ ಅವು ಅಡೆಗೆ ಬೇಯ್ಪುಂಡು ಸ್ಲೋ ದೀವೋಡು ಮಾತ್ರ ಗ್ಯಾಸ್ ಹಿಡ್ದಲ್ಲ ತುಲೆ ಇಂಚ ಬಜನೊಂದು ಇಂಚ ತಿರ್ಗಂಡ ಅಡಿ ಪತ್ತುಜಿ ಅದಕ್ಕೋಸ್ಕರ ಬೊಕ್ಕ ಮೀನು ಕಲಡೋಜಿ ಒಂದಿತ್ತೆ ಒಂಜಿ 2 ನಿಮಿಷ ಇಂಚ ಬೇಯ್ಯಾಡು ಮೀನು ಅಲ್ಲೇ ಒಂದು ಫುಲ್ಲು ಒಂದು ಕೊದಿ ಬತ್ತನ ಆಫ್ ಮಾಡ್ತೀನಿ ನಾನು ಜಾಸ್ತಿ ಕೊದ್ದಿನ ಮೀನು ಪೊಡಿ ಹಾಪುಂಡು ಅದಕ್ಕೋಸ್ಕರ ಬಂಗುಡೆದ ಸಾರು ರೆಡಿ ಆಂಡ್ ಈಗ
ಬೇಯರ್ಲ ಬೇಯ್ದು ಲಾಯ್ ಕೊದಿದುಂಡು ಇಡೆಗ್ ಆಂಡ್ ಬಂಗುಡೆದ ಸಾರು ಇಡೆಗೆನ ವೀಡಿಯೋ ನಾನು ಏನು ಮಲ್ಪೆ ಹೊರ ಟ್ರೈ ಮಲ್ತುಲ್ಲಿ ಬಂಗುಡೆ ಸಾರು ಎಂಚ ಮಲ್ಪೊಡು ಬಂದು ಮಾತೆರೆಗ್ಲ ಬಬಾಯ್ ಪ್ಲೀಸ್ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.